ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಯಾನು ನುಂಗೆಲ್ ಮೀನ್ ಪಾರ್ದು ಕುಡ್ಲಾ ಶೈಲಿಡ್ ಪತ್ಪೆ ಕೈಪ್ ಮಲ್ಪುನೇನು ಚೋಜಾ ಅಂದುಲ್ಲ. ಪತ್ಪೆಗು ತೊಗರಿ ಬೇಳೆ ಇಜಿಂಡ ಎಟ್ಟಿ ಇಜಿಂಡ ಗೋಲಾಯ್ತರು ಓವೆನ್ ಪಾಂಡಲ ಬಾರಿ ಶೋಕ್ ಹಾಕೊಂಡು ಐಟಿ ಯಾನ್ ಇನಿ ಗೋಲಾಯ್ತರು ಪಾರ್ದು ಕೈಪ್ ಮಲ್ಪುನೇನು ಚೋಜಾ ಅಂದುಲ್ಲ. ಪತ್ಪೆ ಕೈಪ್ ಮಲ್ಪರೆ ಯಾನು ಒಂಜಿ ಕಟ್ಟು ಪತ್ಪೆ ಮುಕ್ಕಾಲ್ ಕಪ್ಪುದಾತು ಗೋಲಾಯ್ತರುದೆ ತೊಂದೆ ಸುರುಡು ಪತ್ಪೆ ರೆಡಿ ಮಲ್ತೊನ್ಗ ಐತ ಕಡೆ ಕುತ್ತುದು ಜತೊಂದುಲ್ಲ. ಉಂದೆಟ್ ಕಸ ಇಜಿಂಡ ಬೇತೆ ತೊಪ್ಪುಲ್ ಪೂರ ಸೇರೊಂದುಪ್ಪ ಐಕ್ ಅವೇನು ಪೂರ ದೆತ್ತದು ಕ್ಲೀನ್ ಆದ ಜತೊಂದುಲ್ಲ. ಪತ್ಪೆ ಜತ್ತಾಯ್ ಬುಕ್ಕ ನೀರಿಡುವರ ಲುಂಬುದು ಚೂರೇನು ಒಟ್ಟು ಪಾಡ್ದು ಸಣ್ಣ ಮೂರ್ಗ ನನ್ನ ಮಸಾಲೆಗೂ ಯಾನು ಒಂಜರೆ ಗಡಿ ಪಿರೇದಿನ ತಾರೈ 7 ಎಡಮ ಪೊದ್ದಿನ ಕೆಂಪು ಮುಂಚಿ ಒಂಜಿ ಮಲ್ಲ ಚಮಚ ಪೊದ್ದಿನಂಚಿನ ಕೊತ್ತಂಬರಿ 1/4 ಮಲ್ಲ ಚಮಚ ಪೊದ್ದಿನ ಜೀರಿಗೆ 7 ಎಡಮ ಪೊದ್ದಿನಂಚಿನ ಮೆತ್ತೆ ಒಂಜಿ ಚಿಟ್ಕಿ ಮಂಜೋಲು ನೀರುಳ್ಳಿ 5 ಆಜರಿ ಬೆಳ್ಳುಳ್ಳಿ ಒಂದಿನ ಮಾತ ಪಾಡ್ದು ಕಡೆಯರೆ ಬೋಡಿತ್ತಿನಾತ್ ನೀರ್ ಪಾಡೊಂದು ಸಣ್ಣ ಕಡೆದೆ ಮಸಾಲ ರೆಡಿ ಆತಂಡು ನನ್ನ ಪತ್ಪೆ ಬೇಯರದಿಕ್ಕ ಐಟ್ ತುಂಬು ಗೋಲಾಯ್ ತರುನು ನೀರಿಡ ನನೆತದಿಯೊಂದುಲ್ಲೆ. ನನ್ನ ಒಂಜಿ ಬಿಸಲಿಗ್ ಪತ್ಪೆ ಒಂಜಿ ಲೋಟೆ ನೀರು 2 ಕಿನ್ನೆ ಚಮಚ ಉಪ್ಪು 2 ಕಿನ್ನೆ 3 ದಿನಂಚಿನ ಟೊಮೆಟೊ ಪಾಡ್ದು ಮಿಕ್ಸ್ ಮಲ್ತದು ಬೇಯರದೀತೆ ಒಂಜಿ 5 ನಿಮಿಷ ಬೇಯ್ತಾಯ್ನೆ ನನೆದೀತ್ತಿನಂಚಿನ ಗೋಲಾಯ್ ತರುನು ನೀರಿಡು ಒಂಜಿ 3-4 ಸರಿ ದೆಕ್ಕದು ಒಂದಕ್ಕೆ ಪಾಡ್ಗ ಒಂದೇ ನಾನು ಮಿಕ್ಸ್ ಮಲ್ತದ ಪತ್ತೆಲ್ಲ ಗೋಲಾಯ್ ತರಲ್ಲ ಬೇಯ್ಲ ಮುಟ್ಟ ಒಂದಕ್ಕೆ ಬಾಯಿ ಮುಚ್ಚಿದೀಕ ನಾನು ಒಂಜಿ 5 ನಿಮಿಷ ಆದಿತ್ತು ನೋಡು. ಪತ್ತೆ ಐತೆ ಬೇಯ್ದು ನಾನು ಒಂದಕ್ಕೆ ಕಡೆದೀತಿನಂಚಿನ ಮಸಾಲ ಪಾಡ್ಗ ಮಸಾಲ ಒಂಜಿ ಕೊದಿವೆನ್ನ ಮುಟ್ಟ ಒಂದೇನು ಬೇಯ್ಪಾಗ ಮಸಾಲ ಐತೆ ಕೊದಿದು ನಮ್ಮ ಗೋಲಾಯ್ ತರು ಪಾಡ್ದಿನಂಚಿನ ಪತ್ಪೆ ಕೈಪು ರೆಡಿ. ರೆಸಿಪಿ ಇಷ್ಟ ಅಂಡ ವಿಡಿಯೋನ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂಚೆನೆ ಧನ್ವಿ ಹೋಮ್ ಕಿಚನ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಬಾಯ್.